ಕೋರಿಲೆನ ಪುದರ್ ಪಂಡರ ತೈರ್ ಈ ಒಂಜಿ ಕಟ್ಟದ ಅಭಿಮಾನಿಲೆಗ್ ಓ ಬಾರಿ ಇಷ್ಟ ಆಪಿನ ಕೋರಿ ನೀಲೆ ಬೊಲ್ಲೆ ಒರಿಯೆ ಮೈಪೆ ಕೋರಿಲ್ನ ಇಂಚ ಅದೃಷ್ಟ ಚೀಟಿದ ಮೂಲಕ ಜನಕ್ಲೇನ ಒಂಜಿ ಮರಳು ಮನ್ಪುನಂಚಿನ ಒಂಜಿ ಆಲೋಚನೆ ಬತ್ತಿನ ಇಂಚ ಹಣ ಜನಕ್ಲೆಗೆ 50 ರೂಪಾಯಿ ಒಂಜಿ ಕೋರಿ ದಿಕ್ಕುಂಡ ಏರೆಗಲ್ಲ ಪಣರ ಏರೆ ದಿಕ್ಕುಂಡು ಒಂಜೊಂಜಿ ಗಂಬಳ ಒರಿಯಾಗಿ 4 ದಿಕ್ಕುನುಂಡು ಒಂಜಿ ಗಂಬಳ ಒರಿಯಾಗಿ ಮೂಜಿ ಕೋರಿ ದಿಕ್ಕುನುಂಡು ಬಂಟೋಲಗಳು ಉಂಟು ಐದು ತೊಕ್ಕದ ಮಿಯರ್ ಗಂಬಳಗಳು ಉಂಟು ಐದು ತೊಕ್ಕದ ಉಬಾರ್ದ ಏನೂರು ಇಂಕ್ಲ ಮೂರ್ದ ಗಂಬಳ ಇಂಚ ಅದೃಷ್ಟ ಚೀಟಿ ಅತ್ತಂದ ಇಂಚಲ ಸೇಲ್ ಮಲ್ಪೋರ ಇಲ್ಲ ಬತ್ತಿರ ಕೊರಪ 13 ಕೋರ್ಸ್ ಇಂಚ ಉಲ್ಲ ಕೋರಿಲಿ ಕಟ್ಟ ಪೋಪಿನಾರ ಇರೇ ಗೊತ್ತಾಪುಂಡತ ಕೋರ್ ಸೆಲೆಕ್ಟ್ ಕೋರ್ಲೆ ನೆಟ್ ಬೆಸ್ಟ್ ಬೆಸ್ಟ್ ಅಂಡ್ ಆಯ ದಿನಕ್ಕ ಕೋರಿ ಬೆಸ್ಟ್ ಉರಿಯೆ ಮೈಪೆ ಬಳ್ಳೆ ಕಡ್ಲೆ ನೀಲೆ ಉರಿಯ ಪಂಚನಿ ಕಂಬಳ ತುಳುನಾಡದ ಪುಗಾರ್ತೆದ ಜನಪದ ಕ್ರೀಡೆ ಕಂಬಳ ಒಂಜಿ ಕಡೆಟ್ ಸೌಂಡ್ ಮಂತೊಂದಿತ್ತಂಡ ಮುಲ್ಪ ಒಂಜಿ ಕಡೆಟ್ ಈ ಕಂಬಳದ ಈ ಒಂಜಿ ಕಂಡದ ನಡುಟು ಒಂಜಿ ಸ್ಟಾಲ್ಡ್ ಕೋರಿ ಒಂಜಿ ಸೌಂಡ್ ಬಾಕ್ಸ್ ದ ಮಿತ್ತ ಕುಲ್ಲುದು ಬಾರಿ ಸೌಂಡ್ ಮಂತೊಂದುಂಡು ಬಲೆ ದಾದ ಈ ಕೋರಿದ ಕತೆ ತೆರಿಯೊಂದು ಬರ್ಕ ಅಣ್ಣ ನಮಸ್ತೆ ದಾದ ಅವನುಂಡು ಮುಲ್ಪ ಲಕ್ಕಿ ಡ್ರಾ ಕೋರಿದ ಲಕ್ಕಿ ಡ್ರಾ ಓಕೆ ನಮ್ಮ ಕಂಬಳದ ಅಭಿಮಾನಿಲು ಒಂಜಿ ಕಡೆಟ್ ಬಾರಿ ಗೌಜಿಡ್ ಸೇರ್ದೇರು ಬಾರಿ ಕಣ್ಣು ಬಿಡ್ದು ಕಂಬಳ ತೂಂದಿತ್ತಂಡ ಒಂಜಿ ಕಡೆಟ್ ಈತ್ ರಾಶಿ ಜನ ಸೇರ್ದು ಕೋರಿದ ಗೊಬ್ಬುನು ತೂಂದುಲ್ಲೇರು ದಾದೆ ಉಂದು ಲಕ್ಕಿ ಡ್ರಾ 50 ರೂಪಾಯಿ ಒಂಜಿ ಕೋರಿ ದಿಕ್ಕು ಒರಿಯ ಅವು ಏರೆ ದಿಕ್ಕುನು ಮನರ ಅದೃಷ್ಟ ಚೀಟಿ ಏರೆನ ಅದೃಷ್ಟ ಇಂಚ ಉಂಡು ನಿಕಲ್ ಚೀಟಿದ ಮಿತ್ತು ತೂದು ಕೋರಿ ಕೊರೊಂದುಲ್ಲಾರು ಒಂಜೇ ಕಂಬಳೋಡು ಒರಿಯಾಗಿ 4 ದಿಕ್ಕುನ ಒಂದು ನೋಡು ಒರಿಯಾಗಿ ಓ ಇಜ್ಜಿಂಡ ಒಂಜಿ ಆಕ್ಚುಲಿ ಇರೆ 50 ರೂಪಾಯಿದ ಒಂಜಿ ಲಕ್ಕಿ ಕೂಪನ್ ಓಕೆ ಏತ್ ಟೈಮ್ ಏತ್ ಕೂಪನ್ ಆಯ್ಬೊಕ್ಕ ನಿಕಲ್ನ ಡ್ರಾ 50 ರೂಪಾಯಿ 200 ಟೋಕನ್ 50 ರೂಪಾಯಿದ 200 ಟೋಕನ್ ಆಯ್ಬೊಕ್ಕ ಲಕ್ಕಿ ಡ್ರಾ ಮಲ್ಪೋರ ಓಕೆ ಕಾಂಡಿರ್ದಿಂಚ ಮಲ್ತೊಂದುಲ್ಲಾರ ಬಯ್ಯಾಡಿ ಎಲ್ಲ ಆಜೆಂಟ್ ಹೆಸರು ಅಂತ ಓಕೆ ಒಂದೊಂಜಿ ಇರ್ನ ಕಂಬಳದ ನಡುಟು ಒಂದೊಂಜಿ ಕೋರಿದ ಗೊಬ್ಬುಲ ಒಂಜಿ ಹೈಲೈಟ್ ಅವೊಂದು ದಯಪಂಡ ಜನ ಬಾರಿ ಮರ್ಲಾದ ಇಂಚಿ ಬರೋಂದುಲ್ಲೇರು ತೂವೊಂದುಲ್ಲೆ ಎಕ್ಕಡದಿಂಚ ಏತು ಕೋರಿಲ್ ಕಂದಾರು ಕೋರಿ 24 ಉಂಟು 24 ಕೋರಿ ಉಂಡ ಓವೋ ಬಗೆತ ಕೋರಿಲ್ ಉಂಡು ಪನೊಲ್ ಪೆರಡಿಂಗಿ ಓ ಕಾವೆ ಪೆರಡಿಂಗಿ ಓಕೆ ವೈಕ್ ಮಸ್ತ್ ಆಕ್ಚುಲಿ ಕೋರಿಡ್ ನೆಟ್ ಡಿಮಾಂಡ್ ವೈಕ್ ಜಾಸ್ತಿ ಇಪ್ಪುಂಡು ಬೊಲ್ಲೆ ನೀಲೆ ಪೂರ ವೆರೈಟಿ ಕೋರಿ ಉಂಡು ಪೂರ ಉಂಡು ಓ ಉರಿಯೆ ಕೋರಿ ಉರಿಯೆ ಓಕೆ ಕರ್ಬೊಲ್ಲೆ ಮೈಪೆ ಓಕೆ ನಾನಾ ಓ ಕಾವೆ ಓ ಕಾವೆ ತೋಜಲಿ ಕ್ಯಾಮ್ರಾ ತೋಜಲಿ ಯಾವ ಇತ್ತೆ ಒಂದು ನಾಲೇನ್ ಪತ್ತೊಂದಿರಿ ಲಕ್ಕಿ ಡ್ರಾಗ ರಡ್ ಐಡ್ ಒಂಜಿ ಓ ಬೋರ್ಡ್ ಅನ್ಕೊಂಡು ಓವು ಬೊಂಡಲಗೆ ತೊನ್ನಲೆ ಒಂದು ನೀಲೆ ಮೈಪೆ ಕೋರಿ ಓಕೆ ದದೆ ಉರಿಯೆ ಕೋರಿ ಉರಿಯೆ ಓಕೆ ಓವು ಕೆಮ್ಮೈರೆ ಉರಿಯೆ ಓವು ಕೆಮ್ಮೈರೆ ಉರಿಯೆ ಕೋರಿ ಓಕೆ ಓ ಉರಿಯೆ ಓಕೆ ಉರಿಯನೆ ಜಾಸ್ತಿ ಉಂಡ ಅಂದ್ರೆ ಉರಿಯಾಗೆ ಡಿಮಾಂಡ್ ಜಾಸ್ತಿ ಇಂದ ಅವೇ ಪತ್ತೊಂಬ ಇದ್ದಾರಾ ಓಕೆ ಒಂದು ಮೈಪೆ ಕೋರಿ ಮೈಪೆ ಸ್ವಲ್ಪ ಮಾತ ಅದೃಷ್ಟದ ಚೀಟಿ ಗೆತ್ತೊಂದುಲ್ಲೇರ ಅತ್ತೆ ಕೋರಿನ್ ತೂಪುನನೆ ಒಂಜಿ ಕ್ರೇಜ್ ಉಂಡ ಜನ ದೆತೊನ್ ಮೇರ ಓಕೆ ಪ್ರತಿ ವರ್ಷ ಎಲ್ಲ ಬರ್ಪಾರ ನಿಕುಲು ಓಕೆ ನಾನೇ ಇದು ಕೋರಿ ಉಂಡು ಪ್ರತಿ ಕಂಬಳ ಬೇತೆ ಮಾತ ಕಡೆ ಟಾಪುನ ಕಂಬಳ ಎಲ್ಲ ಉಪ್ಪುವರು ಓಕೆ ಉನ ಇಂಚ ನೆಕ್ಕೆಂಚ ಉಂಡು ಡಿಮಾಂಡ್ ಪಾಡ್ದಿಜಿ ಒಂದು ಇರೆ ಎಲ್ಲ ನೆಕ್ಕ ಪಾಡ್ದು ಜರ ಅದೃಷ್ಟ ರಕ್ಷಿತ ಇರಬಹುದು ಒಂದು ಪೋಯ್ಜನ್ ಎಡ್ಡೆ ಮೆಲ್ಲ ಪತಂಪೋಲಿ ಕೂಡ ಅಂತ ಮಾತ ಕೋರಿದ ನಡುಟು ಒಂಜಿ ಬಾರಿ ಮಿತ್ತಡು ಕುಲೊಂದು ನೆತ್ತದಾದ ಸ್ಪೆಷಾಲಿಟಿ ಸ್ಪೆಷಲ್ ಬೊಲ್ಲೆ ಏಪಲ ಮಿತ್ತೆ ಪಾಡ್ದು ಬೊಲ್ಲೆ ನೀಲೆ ಹೈಟ್ ನೀಲೆ ಇಜ್ಜಂದಕ್ಕೆ ನೀಲೆ ಕುಪ್ಪಲನ ಪಾಡ್ದು ನೀಲ ಇಜ್ಜನ್ನೆಕ್ಕ ಕುಪ್ಪಲನ ಪಾಡ್ದನ ನೀಲೆ ಮಸ್ತ್ ಡಿಮಾಂಡ್ ದ ಕೋರಿ ನೀಲೆಲ್ಲ ಬೊಲ್ಲೆಲ್ಲ ಏಪಲ ಮಿತ್ತೆ ಪೂರ ಅತ್ತ ದಯಪಣ ನಿಖುಲು ಅದೃಷ್ಟದ ಚೀಟಿ ಬಲೆ ಲೆಪ್ಪುನಾಗ ನಿಖಿಲ್ ಸೌಂಡ್ ಬಾಕ್ಸ್ ದ ಮಿತ್ ಬೊಲ್ಲ ಅನುಕೂಲದಾರತೆ ಎತ್ತರ ದೋಜಿನತೆ ಎಂಗುಲ್ ದೋಜನ ಕೋರಿ ಎತ್ತರ ದೋಜಿ ನಿಖಿಲ್ ತೋಜಿಂಡಲ್ಲ ಮಲ್ಲೆಜಿ ನಿ ಕೋರಿ ಬೊಲ್ಲೆ ಮೆತ್ತಡ್ ತೋಜೋಡು ಐನ್ ತೂತೆ ದೂರ ಹೊರದು ಬರ್ಪೆ ಬೊಲ್ಲನ್ ತೂಣ ಮಾತೆರ್ಲ ಬರ್ಪೆ ಅಂಚ ಹೌದಾಗೆ ಬೊಕ್ಕ ಒಂದು ಕಂದು ಜರ್ನಿಲ ನೀಲೆ ದಿಗ್ಗಿಜ್ಜಿ ಕೋರಿ ನೀಲೆ ತಿಕ್ಕದಿಜ್ಜಾ ಓಕೆ ಬಲೆ ಐತೆ ಕಂಬಳ ಎಂಚ ನಮ್ಮ ಜನಪದ ಕ್ರೀಡೆ ನಂಚನೆ ಕೋರ್ದ ಕಟ್ಟಲ ಬಾರಿ ಪ್ರಿಯವಾಯಿನ ಜನಪದ ಕ್ರೀಡೆ ನಮ್ಮ ತುಳುನಾಡದ ಈತು ಕೋರಿಲೆನ ಪುದರ್ ಪಂಡರ ತೈರ್ ಈ ಒಂಜಿ ಕಟ್ಟದ ಅಭಿಮಾನಿಲೆಗ್ ಓ ಬಾರಿ ಇಷ್ಟ ಆಪಿನ ಕೋರಿ ನೀಲೆ ಬೊಲ್ಲೆ ಉರಿಯೆ ಮೈಪೆ ನೀಲೆ ಕುಪ್ಪುಲನ ಕುಪ್ಪುರ ಕಲರ್ ಕೆಮ್ಮರೆ ಮೈಪೆ ಕೋರಿ ಅಲ್ಲ ಬಾರಿ ಜಾತಿ ಮೈಪೆ ಕೋರಿ ಅತಿ ಮಾತ ಐತೆ ದುಂಬು ಪೂರ ತೂಂದಿತ್ತ ಐತಿನ ಪೂರ ಒಂದು ಪೂರ ಸೇಲ್ಸ್ ಬರ್ಪಿನ ತೂತನಮ ಒಂಜಿ ಕೋರಿಲ್ನ ಇಂಚ ಅದೃಷ್ಟ ಚೀಟಿದ ಮೂಲಕ ಜನಕ್ಲೇನ ಒಂಜಿ ಮರಳು ಮನ್ಪುನಂಚಿನ ಒಂಜಿ ಆಲೋಚನೆ ಬತ್ತಿನ ಇಂಚ ಹಣ ಜನಕ್ಲೆಗೆ 50 ರೂಪಾಯಿ ಒಂಜಿ ಕೋರಿ ದಿಕ್ಕುಂಡ ಏರೆಗಲ್ಲ ಪಣರ ಏರೆ ದಿಕ್ಕುಂಡು ಒಂಜೊಂಜಿ ಕಂಬಳ ಒರಿಯಾಗಿ 4 ದಿಕ್ಕುನುಂಡು ಒಂಜಿ ಕಂಬಳ ಒರಿಯಾಗಿ ಮೂಜಿ ಕೋರಿ ದಿಕ್ಕುನುಂಡು ಆ ಜಾಗ ಅದೃಷ್ಟ ಪಣರ ಏರೆ ದಿಕ್ಕುಂಡು ಆ ಕೋರಿ
5 ರೂಪಾಯಿ ಒಂಜಿ ಕೋರಿ ತಿಕ್ಕುಂಡು ತಂದೆ ಈತ ಜನ ಒಳ್ಳೇದು ಪೂರ ಟಿಕೆಟ್ ತೆತ್ತಾಕ್ಲೆ ಟಿಕೆಟ್ ದೆತ್ತೊಂದೇನಕ್ಕಲ್ಲ ಪೂರ ತೆತ್ತೊಂದಾಕ್ಲೆ ಟಿಕೆಟ್ ಜಾಕ್ಲು ಆಂಡ ಇಜ್ಜಾನ ಡ್ರಾ ಆಗಿ ಕೂಡಲೇ ಲೈಟ್ ಪಾಡು ಲೈಟ್ ಪಾಡು ಓಕೆ ಮಕ್ಕಳು ಕಾತುಕೊಳ್ದಿನಿತ್ತೆ ಮಾತಾ ಟಿಕೆಟ್ 200 ಟಿಕೆಟ್ ಪೋವಡ ಅದೇ 200 ಟಿಕೆಟ್ ಮುಗಿಯೋಡು ಆ ಟಿಕೆಟ್ ಮುಗಿಯೋ ಏರಿಯಾಗ ತಿಕ್ಕೊಂಡು ಬಂದು ಬಾರಿ ಇಂಟ್ರೆಸ್ಟೆಡ್ ಕಾತುಕೊಳ್ದೇರು ಓಕೆ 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 ಒಂದು ಆಕ್ಚುಲಿ ಓಲುಪ್ಪುನು ನಿಕುಲು ನಮ್ಮ ಇಲ್ಲ ವೇಣೂರು ಕುಕ್ಕೇಡಿ ವೇಣೂರುಡೆ ಅತ್ತ ಕೋರಿದ ಒಂಜಿ ಪ್ರೀತಿ ಒಂದು ಇರ್ನಾನೆ ಅತೆ ಅಂದ ಇರ್ನ ಪುದರ್ದ ಸಂಪತ್ ಸಂಪನ್ ಸಂಪತ್ ಅಂಚಾನ ಸಂಪತ್ತೆ ಸಂಪತ್ ಅಂಚಾನ ಸಂಪತ್ ಅಂಚನ ಏತು ವರ್ಷದಿಂದ ಒಂದೊಂಜಿ ಕೋರಿ ಸಾಂಕುನಂಚಿನ ಮೇಲೆ ಮಲ್ತು ಕೋರಿದ ಸಾಂಕುನ ಮರಲು ದುಮ್ಮುಡ್ದೆ ಉಂಟು ಒಂದು ಲಕ್ಕಿ ಡ್ರಾ 2-3 ವರ್ಷ ಕಂಬಳ ಪ್ರತಿ ಕಂಬಳ ಪಾಡುವ ಇಲ್ಲಾಡ್ ಕಟ್ಟ ಪೋಪೇರ ಕಟ್ಟಂಬಾರಿ ಎಂಕುಲೆ ಪೋಡು ಪೋಂಡ ಇರ್ ಪೋಪರ ಕಟ್ಟಾಗ ಯಾನ್ ಅನ್ನಿಲ್ಲ 2 ಜನ ಮನಸ್ಸು ಅಣ್ಣ ಪೋಪ ಈ ಜನ ಪೋಪುಜ ಅಂಚ ಕಟ್ಟದಕ್ಲೆ ಗೊಂತ ಹೆಲ್ಪ್ ಆವಾಡ ಇಂಚ 5 ರೂಪಾಯಿಗೆ ಮೇಲೆ ಹೊರ ಕೊನೆನಾಗ್ಲು ಕಟ್ಟಿಯನ್ನ ಕಾದುಲೆ ಅದುಂಡು 100% ಹೊರತ ಮಟ್ಟಿಗೆ ಮಾತಾಡಲ್ಲ ಪನ್ಪೇರ ಇತ್ತೇರಿ ಮೂಲ ಇತ್ತೇರಿ ಅರೆ ಒಂದು ಕೋರಿ ದಿಕ್ಕಿದ್ರು ಪೋಯರ್ಸ ಅವ್ರು ಪಂಡಿರಿ ಅಂತ ಹೆಂಗೆ ಕೋರಿ ದಿಕ್ಕಿದ್ರು ಪೋಯರ್ಸ ಇನ್ನು ಕಟ್ಟದೆ ಹೊರ ಕಟ್ಟದೆ ಬುಕ್ಕೊಂದು ಸರ್ತಿ ಪೋತು ಓಕೆ ಓಕೆ ಇರೊಂಜಿ ಅದೃಷ್ಟ ಚೀಟಿದ ಲೆಕ್ಕಡ್ ಮಂತುಂಡಲ್ಲ ದಾಲ ಲಟ್ಪೊಟ್ ಕೋರಿಲ್ಲ ಪೂರ ಕಟ್ಟಗ ಬೋಡಪಿನ ಎಡ್ಡೆ ಕೋರ್ಲೆ ಓಕೆ ಓಕೆ ಅಂಚನೆ ತಂಕುವರವೆ ಓಕೆ ಎಂಚ ಒಂಜಿ ವಾರ ಇಲ್ಲ ಸಾಂಕುವ ಬುಕ್ಕದ ನೆಕ್ಸ್ಟ್ ಕಂಬಳ ಕೋನಪ್ಪ ಒಂಜಿ ವಾರ ನಿಕುಲು ಇಲ್ಲ ಒಂಜಿ ವಾರ ಸಾಂಕುವ ನೆಕ್ಸ್ಟ್ ಕಂಬಳ ಕೋನಪ್ಪ ನೆಕ್ಸ್ಟ್ ವಾರ ಕೂಡ ಹೋರಿ ಬಾರ್ಪ ನಂಜ ಮತ್ತೆ ಮುಳ್ತ ಮುಗಿ ಕೂಡ್ಲೆ ನೆಕ್ಸ್ಟ್ ಕೂಡ ಉಂಡು ಹೊಲ್ತ ಉಬ್ಬಾರ್ದ ಬಂಟೋಲ ಕಂಬಳ ಬಂಟೋಲಗಳು ಉಂಡು ಐದೊಕ್ಕದ ಮಿಯಾರ್ ಕಂಬಳಗಳು ಉಂಡು ಐದೊಕ್ಕದ ಉಬ್ಬಾರ್ದ ಐಕಲ್ ಉಂಡು ನಮ್ಮನೆ ಐದೊಕ್ಕ ವೇಣೂರು ಇಂಕ್ಲ ಮೂರ್ದ ಕಂಬಳ ಪೆರ್ಮುಡ ಕಂಬಳ ಫಸ್ಟ್ ಕಂಬಳಾಗ ಓದಿದ್ದಾರೆ ಮಸ್ತ್ 25 ಕಂಬಳ ಉಂಡು ಒಯ್ಯಿಂದ ನೆನಪೀಪ ಐತೆ ವಾರದ ನೆಕ್ಸ್ಟ್ ನೆನಪು ದಿವೋಲಿ ನೆಕ್ಸ್ಟ್ ವಾರದ ಕಂಬಳ ಯಾಮಂತ ಬಂಟೋಲ ಕಂಬಳ ಐದೊಕ್ಕ ಮಿಯಾರ್ ಕಂಬಳ ಐದೊಕ್ಕ ಫಸ್ಟ್ ಪೋಯಿನ ಪಕ್ಕ ಎಡ್ಡೆ ಡಿಮಾಂಡ್ ತಿಕ್ಕದುಂಡ ಇಂಚ ನಮ್ಮ ಕೋರ್ಲೆಗೆ ಬಾರಿ ಡಿಮ್ಯಾಂಡ್ ಉಂಟು ಓಲ್ಲ ನಮ್ಮ ಕೋರ್ಲೆ ಎಡ್ಡೆ ಕೋರ್ಲೆ ಪಾಡ್ನ ಅಂಜೆ ಕಜ್ಪದ ಕೋರ್ಲೆ ಪಾಡ್ದು ಎಡ್ಡೆ ಕಟ್ಟುನ ಕೋರ್ಲೆ ಪಾಡ್ನ ಇಂಚ ಅದೃಷ್ಟ ಚೀಟಿ ಹತ್ತಂದ ಇಂಚಲ ಸೇಲ್ ಮಲ್ಪೋರ ಇಲ್ಲ ಬತ್ತಿರ ಕೊರಪ ಕೊರ್ಪಾರ ಇಲ್ಲ ಬತ್ತಿರ ಕೊರಪ ಕೋರಿ ಹಿರೇನ್ ಗೆಂದದಂಡ ಅಂಚ ಎಂಗ್ಲ ಕೋರಿ ಹತ್ತು ಎಂಗ್ಲ ಲೈಮ್ ಸೋಡದ ಒಯ್ವಾಟ್ ಹಾ ಅವರಿಗೆ ಗೊತ್ತು ಅಂಚನ್ ಲೈಮ್ ಸೋಡ ಅಂತ ಮುಳಿತ 4 ಸ್ಟಾಲ್ ಪಾಡ್ದ ಐದನಟ್ಟು ಒಂದಿಲ್ಲ ಇತ್ತ ಕೋರಿ ಅಂಚನ ಪುಣ ತೊಂದರೆ ಯಾವ ಅಂಚನಂತೆ ಮನೆ ಟೀ ಶರ್ಟ್ ಉಂಟು ಅಂಚನದಲ್ಲಿ ಅಂಚನೆ ಅಂಚನ್ ಲೈಮ್ ಸೋಡ ಓಕೆ ಓಕೆ ಇತ್ತ ಪಬ್ಲಿಕ್ ದಕ್ಕೆ ಏನು ಇಂಚ ಬಾರಿ ಇಂಟ್ರೆಸ್ಟೆಡ್ ಕಾತ ಒಂದುಲ್ಲೇರು ಏರೆಗ್ ಅದೃಷ್ಟ ಕುಲಾಯಿಸಂಡು ಗೊತ್ತುಜ್ಜಿ ಪಾತಿರ್ಪ ಗಬಲೆ ಓಕೆ ಅಣ್ಣ ಕೋಲ್ಪಾಡ್ದು ಬೈದಾರೆ ಕುಡ್ಲಾಡ್ದು ಬೈದಾರೆ ಕಂಬ್ಳಾಗ ಬೈದಾರ ಅಂಚನ ನಡ ಕೋರಿಗೆ ಕಂಬ್ಳಾಗ ಬೈದಾರ ಅಂಡ ಕೋರಿ ಹಿರೇನೆ ಬಾರಿ ಅಟ್ರಾಕ್ಟ್ ಮಂತ ಕೋರಿಗೆ ತೊಂಡು ಮರಲುಂಡೆ ಕಟ್ಟ ಬೋಪಾರ ಏರ್ ಕಟ್ಟ ಬೋಪಾರ ಏರ್ ಅದೃಷ್ಟ ಚೀಟಿಗೆ ತೊಂದಾರ ಕಾತೊಂದುಲ್ಲಾರ ಕೋರಿ ತಿಕ್ಕುಂಡ ಒಂದ ದಾದ ಅನ್ಪೋರ್ ಕೋರಿ ಕೊಂದು ಕೋರಿ ಕೊಂಡು ತಿಕ್ಕೊಡತೆ ಫಸ್ಟ್ ತಿಕ್ಕಿಂಡ ನೆನ್ನಗಪ್ಪ ತಿಕ್ಕನ ಕೊಣಪುಣ ಇಲ್ಲ ಕೊನದು ಎಂಚ ಪುಳಿ ಮುಂಚೆ ಮಲ್ಪೋರ ಇಜ್ಜಿ ಆರ್ ಕಟ್ಟು ಜೆರ್ಗೆತ ಈರ್ ಬಲೆ ಹಂಗೆ ಕೇಂಡೆತ ಏರ್ ಕಟ್ಟ ಬೋಪಾರ ಪಲ್ಲೆಣ್ಣ ಅಂದು ನಿಕ್ಲೆಗ್ ಮೇಯ್ನ್ ಅತೆ ತುಳು 5 ರೂಪಾಯಿಗೆ ಅದೃಷ್ಟ ಕುಲಾಯಿಸ ಆಂಡಲ್ಲ ನಮ್ಮ ತುಳುನಾಡದಕ್ಲೆ ಕೊಂಚ ಆಂಡ ಎಂಕ್ಲ ಊರ್ದ ಜಾತ್ರೆ ಮಂತಿತ್ತನ ಪೋಪ ಬತ್ತನೆ ಒಂಜಿ ಮರ್ಲು ದೆತನ ರಡ್ಡು ಒಂಜಿ ಅಕ್ಲೆ 100 ರೂಪಾಯಿ ಎಂಕ್ಲೆ ಕೋರಿ ಅಣ್ಣ ಕಟ್ಟದಕ್ಲೆಗ್ ಕೋರಿ ತೂನಾಗ ನಮ್ಮ ಮನಸ್ಸು ಒಯ್ಪುಂಡ ಸ್ವೈಪುಣ ತೊಂದರೆ ಐತಿ 5 ರೂಪಾಯಿ ಪೌಂಡಲ್ಲ ಮಲ್ಲೆಜ್ಜಿ ಒಂಜಿ 10 ಚೀಟಿ ದೆತ್ತು 10 ಬೋರ್ಸಿ ರಡ್ಡಿ ಯಾವು ಗ್ಯಾರಂಟಿ ರೇ ಗೀರ್ನ ಅದೃಷ್ಟದ ಮಿತ್ತು ಬಾರಿ ನಂಬಿಕೆ ಉಂಟು ಮತ್ತೆ ಬತ್ತನ ಕೋರಿ ಇದನ್ನ 100 ರೂಪಾಯಿ ಅಕ್ಲೇಗ ಮಲ್ಲೆಜ್ಜಿ ಕೋರಿದ ಲೆಕ್ಕ ಓಕೆ ಓಕೆ ನೆಕ್ಕು ತುಂಬ ಗೆತ್ತೊಂದಾರ ಓಲಾಂಡಗ ಏತದೆ ತೊಂತೆ ಅತಿ ಇಂಚ ಅದೃಷ್ಟ ಚೀಟಿ ಇಡ್ತಿಕ್ಕದಲ್ಲ ಆನ್ಲೈನ್ ತೆಂಗ್ ಕೋರ್ಸ್ 13 ಕೋರ್ಸ್ ತೆಗನ ಕರಿ ವರ್ಷ ಓಲು ಆನ್ಲೈನ್ ಆನ್ಲೈನ್ ದ ಹೌದು ಹಾ ಮೊಕಲ್ನ ಮೊಬೈಲ್ ದಲ್ಲ ನಿಕ್ನು ಅಲ್ಪದ ನಾನ ಕೊರ್ಲೆ ಹಾಕ್ಲೆ ವೇಣೂರ ಅತ್ತೆ ಕಂಬ್ಳಡಿ ಕೋರಿ ತಿಕ್ಕದಲ್ಲ ಗೋಲಿ ಅಂಗಡಿ ಕಂಬ್ಳಾಡು ತಿಕ್ಕದಿಜ್ಜಿ ಆನ್ಲೈನ್ ತಿಕ್ಕ ಎಂಚ ಉಲ್ಲ ಕೋರಿಲಿ ಇರದ ಕಟ್ಟ ಪೋಪಿನಾರತ್ತ ಇರೆ ಗೊತ್ತಾಪುಂಡತ ಕೋರ್ಲೆ ಸೆಲೆಕ್ಟ್ ಕೋರ್ಲೆ ಓ ಇರೆಗ್ ನೆಟ್ ಬೆಸ್ಟ್ ಬೆಸ್ಟ್ ಅಂಡ್ ಆಯ ದಿನಕ್ಕ ಕೋರಿ ಬೆಸ್ಟ್ ಉಂಟು ತಿತ್ತಿ ದಿನೊಟ್ಟೊಂಜಿ ಕಲರ್ ಉಂಟು ಆ ದಿನಕ್ಕ ಕೋರಿ ಬೆಸ್ಟ್ ಅಂಚ ಅತೆ ಬೊಲ್ಲೆ ಮಿತ್ತು ಕುಲ್ದುಂಟುಲೆ ಅವು ಐಕ್ಲೊಂಜಿ ದಿನ ಅಂದುಂಡು ಬೊಲ್ಲೆಗೆ ಕಲರ್ ಪನುಲ್ಯ ವಾದಿನ ಓವುಂದು ಓ ವಾದಿನ ಕೋವು ಅಂಚಂದ ಪನ್ಯಾರ ಜಾಂಡ ಒಂಜಿ ದಿನ ಅಂದಿಪ್ಪು ಒಂಜಿ ದಿನ ಬೊಲ್ಲೆಗ್ ಒಂಜಿ ದಿನ ಪೆರಟಿಗೆ ಒಂಜಿ ದಿನಕ್ಕೆ ಬೊಕ್ಕ ಕಡ್ಲೆಗ್ ಅಂಚ ದಿನ ಅಲ್ಲದಿ ಪಂಚವರ್ಣ ಒಂಜಿ ಕೇನ್ಗೆ ಎಂಕೆ ಒಂಜಿ ಬೋಡು ಒಟ್ಟು ಒಂಜಿ ಕೋರ್ಲೆನ ಪುದರ್ ಏತ್ ಗೊತ್ತುಂಡು ಇರೆಗ್ ಈ ಕಟ್ಟದ ಕೋರ್ಲೆನ ಇಂಜನ್ ಗೊತ್ತಿತ್ತು ಏತ್ ಗೊತ್ತುಂಡು ಪನ್ಲೆ ಒಂತ ಗೊತ್ತಿಪ್ಪು ಉರಿಯೆ ಮೈಪೆ ಬಳ್ಳೆ ಕಡ್ಲೆ ನೀಲೆ ಉರಿಯ ಪಂಚನಿ
ಕಡ್ಲೆ ಬಂಡೆ ಅವರ ಬಂಡಾಡದ ಅಂಚ ಇರೆಗ್ ಬಾರಿ ಪಿರ್ತೀವ್ ಇರೆಗ್ ಬಾರಿ ಇಷ್ಟ ಆಪಿನ ಕೋರಿ ಏರ್ ಎಂಕ್ ಇಷ್ಟದ ಕೋರಿಯಾ ಎಂಕ್ ಇಷ್ಟದ ಕೋರಿ ಬಂಡ ಮೈಪ ಕೋರಿ ಮೈಪೆನಾ ಮೇರೆ ಪಂಡೇರು ಮೈ ಈರ್ ಉರಿಯೇ ಪಂಡಿನತೆ ಇರೆ ಈರ್ ಬಲೆ ಎದುರು ಈರ್ ಪಿರಾವುಡು ಒತ್ತು ಸಾಕಾರ ಕೊರೊಂದಿಲ್ಲಾರು ಬಲೆ ಬಲೆ ಹೊಲ್ತು ಬೈದಿನಿ ಅಕ್ಕೆ ಬದ್ದವ್ರದ್ದು ಬೈದಿನ ಕಂಬಳದು ಏರಾ ಅಂದ ಈ ರೈತ ಮಿತ್ತೆ ಕಂಡು ಬಾರ್ದಾರು ಬೊಲ್ಲನ ಮಿತ್ತೆ ಎಂಚ ತಿಕ್ಕುವ ಅದಿಷ್ಟ ಬರುತ್ತಾ ಏತ ಚೀಟಿಗೆ ತೊಂಡಾರು ಏನು ಚೀಟಾಗ್ಲಿ ಆಯ್ತದೆ ಕಮ್ಮಿ ಇಂಚ ಕೋರಿಗೆ ಆಡಕ್ಕೆ ಹೆಣ್ಣು ಮಾತ್ರ ಜನ ಒಳ್ಳೆ ಇರೆಗೆ ನಂದು ಪೋಪರ ಕಟ್ಟಾಗ ಕಟ್ಟಾಗ ಕಮ್ಮಿ ಒಬ್ರು ಕಂಬಳ ಜಾಸ್ತಿ ಅಂದ್ರೆ ಖುಷಿ ಉಂಡಿರಿ ಓಕೆ ಪ್ರತಿ ಕಂಬಳಡಿ ಇರುಪ್ಪರ್ ಇರು ಕಂಬಳ ಅಭಿಮಾನಿಯ ಎರು ಉಂಡೆ ಅಕ್ಕೆ ಬದವು ಪೆರ್ಗಾಲ್ ಓ ಸರಿ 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 ಇರು ಜನಪದ ಕ್ರೀಡೆ ತುಂಬ ಕೊನ ಒಂದಿಲ್ಲ ಅದೇ ಬೆದ್ರಾಡದೆ ಕೋರಿ ಅದೃಷ್ಟ ಚೀಟಿದೆ ತೊಂಡಾರ ಖುಷಿ ಅಂಡ ಕೋರಿ ಇಷ್ಟ ಮೈಪೆ ಮೈಪೆದ ಮಿತ್ತ ಕಣ್ಣು ಬಾರ್ದಾರಿ ಚೀಟಿ ಕೆತ್ತೊಂಡಾರ ಚೀಟಿ ಲಕ್ಕುವ ಐರೆಗೆ ಚೀಟಿ ಲಕ್ಕುವ ಬಾರಿ ಖುಷಿ ಕಂಬಳದೊಟ್ಟು ಕೋರಿ ತೂಪುನ ಖುಷಿ ಬಾರಿ ಖುಷಿ ಕೋರಿ ತುಲೆ ಕೋರಿ ತೂತು ಟಿಕೆಟ್ ದಪ್ಪಣ್ಣ ಬಾರಿ ಸೋಕುದ ರಟ್ಟು ಕೋರಿಂದು ತುಳುನಾಡು ಮನೋರಂಜನಾ ಕಾರ್ಯಕ್ರಮ ಬಾರಿ ಅಡ್ಡೆ ಊತನೆ ಮಗು ಕೋರಿ ಬರಬಹುದು ಕೋರ್ದ ಕಟ್ಟಬಹುದು ಒಂದು ಇಂಟ್ರೆಸ್ಟ್ ತುಯ್ಯರ ಅದು ದಾರಿ ಗೊತ್ತುಂಡೆ ಇತ್ತೆ ಓಕೆ ಜುಪ್ಪು ದಕ್ಕಲ್ಪುರ ಕೋರಿ ತಾಂಕೊಂಡಿದ್ದೇರ್ ಮೇಲೆ ಜವನೇರು ಕೋರಿ ತಾಂಕದು ಒಂಜಿ ಈ ರೀತಿದ ಒಂಜಿ ಜನಕ್ಲೆ ಒಂಜಿ ಕೋರಿದ ಕೊಲಬು ಮಂತು ಕೊರೊಂದುಲ್ಲೇರು ಮತ್ತೆ ಕೊಲಬ ಒಂಜಿ ಮನೋರಂಜನಾ ಕಾರ್ಯಕ್ರಮ 10 ಜನಕ್ಲೆ ತುಯ್ಯರ ಬಡದು ಬಾರಿ ಇಂಟ್ರೆಸ್ಟ್ ಒಂದು ಇತ್ತದಾಗಲೇ ಬೋರ್ಡ್ ನಂದುವೆ ಬೋರ್ಡ್ ಮನೋರಂಜನೆ ಕಂಬಳ ಕೊಡಾಟ ನೇಮ ಭೂತ ಅವರ ಇತ್ತನೇ ಮನುಷ್ಯ ಮನೋರಂಜನೆ ಕೋರಿ ನಮ್ಮ ತುಳುವೆರ್ನ ಬದುಕದೊಟ್ಟು ಸೇರ್ತೀನಿ ಕೋರಿ ತಾಂಕುನಾತೆ ಇಲ್ಲಡ್ ಕೋರಿ ಉಂಡೆ ತಾಂಕುವರೆ ಕಟ್ಟ ಬೋಪರ ಕಟ್ಟಾಗ போய் ಪಾಲ್ನೋರ ನೇಮದ ಕಟ್ಟ ಬೋಪ ನೇಮದ ಕಟ್ಟಕ ಪೋಪಾರು ಅಂಚ ಕೋರಿದ ಮರ್ಲುಂಡಿರೆ ಮರ್ಲುಂಡು ನೇಮದ ಕಟ್ಟ ಬೋಪ ಓಕೆ ಓಕೆ ಓ ಕೋರಿ ಬಾರಿ ಇಷ್ಟ ಅಂಡಿ ಎಂಕ್ಲೆಂಡ ಎಂಕ್ಲ ಕಟ್ಟ ಬೋಪನಲ್ಲೇ ಪೂರ ಜಾತಿನ ಇಷ್ಟ ಆಪನೆ ಇಷ್ಟ ಆಪುಂಡತೆ ಅವೇ ಒಂಜೊಂಜಿ ದಿನ ಉಂಡುಗೆ ಆ ಕಲ್ಲರಿ ಆ ಕಲ್ಲಾಡು ಒನ್ಲ ಕೋರಿ ಪತಂದು ಆಯ್ತಾ ಮುಲ್ಪ ಓ ಎಡ್ಡೆ ಒಲ್ಲೆನಾ ಐಕೆ ಸೌಂಡ್ ಬಾಕ್ಸ್ ನ ಮಿತ್ತೆ ರೀತಿ ಬಗಂಜಿ ಉರಿಯಾ ಕೋರಿ ಉರಿಯಾ ಅದೃಷ್ಟ ಚೀಟಿಗೆ ತೊಂದಾರ ಅಂದ ಓಕೆ ಓಕೆ ಆಲ್ ದ ಬೆಸ್ಟ್ ತಿಕ್ಕಡಿರಿ ini ಮಾತ್ರ LG ಎಲ್ಲ ಬೋರ್ಡ್ ಬಂದ ರಡ್ಡಡ್ಡಿ ಹೋಗೋಡು ಮೈಪೆಲ ಉರಿಯಲ್ಲ ಉರಿಯ ಬೋರ್ಡನಕ್ಕೆ ಉರಿಯ ಮೈಪೆ ಬೋರ್ಡನಕ್ಕೆ ಮೈಪೆ ಬಲೆ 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 ಎಸ್ ತುಯಾರತೆ ಈ ಒಂಜಿ ಕೋರಿದ ಅದೃಷ್ಟ ಚೀಟಿ ಇತ್ತೆ ಅಕಲ್ ಕೋರಿ ಬತ್ತೊಂದು ಬತ್ತಿನಾತೆ ಒಂಜಿ ಕಂತದ ಡ್ರಾ ಆಲ್ರೆಡಿ ಆತುಂಡು ಇತ್ತೆ ರಡ್ನೆ ಕಂತದ ಡ್ರಾ ಇತ್ತೆ ಆ ಒಂದುಂಡು ಮೈಪೆಲ ಉರಿಯಲ್ಲ ಏರ್ನ ಅದೃಷ್ಟ ಕೋರಿಕೊಂಡು ಗೊತ್ತುಜಿ 50 ರೂಪಾಯಿ ಮೈಪೆ ಹತ್ತಂಡ ಉರಿಯೆ ಏರೆಕ್ ತಿಕ್ಕೊಂಡು ತೂಕ ಇತ್ತೆ ರಡ್ನೆ ಕಂತದ ಅದೃಷ್ಟ ಡ್ರಾ ಒಂದುಂಡು ತುಲೆ ಜನ ಏತ್ ಬೇಗ ಟಿಕೆಟ್ ದೆತ್ತೊಂದು ಏರೆಗ್ ಅದೃಷ್ಟ ಉಂಡಿ ಕಟ್ಟದ ಕೋರಿನ ದೆತ್ತೊಂದು ಅನ್ಸೆತ್ತಿನ ಬಂದು ಮಾತಾ ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಕಾತೊಂದುಲ್ಲೇರು ಹೊರ ಜನಕ್ಲೆನ್ ತೂದ್ ಬಲೆ ಎಸ್ ಈ ಒಂಜಿ ಸುವರ್ಣ ಅವಕಾಶ ಎಂಕ್ ಬರೋಂದುಂಡು 50 ರೂಪಾಯಿಗ ಮೈಪೇತಂಡ ಅವ್ರಿಗೆ ಏರ್ನ ಕೈಗೆ ಹೋಗ್ಕೊಂಡು ಗೊತ್ತುಜ್ಜಿ ಎಂಕ್ ಈ ಅದೃಷ್ಟ ಚೀಟಿನ ನಮ್ಮನೆ ದೆಪ್ಪೊಡು ಪನೊಂದುಲ್ಲೇರು ಎಸ್ ಈ ಒಂಜಿ ಅವಕಾಶನ ನಮ್ಮ ಸದುಪಯೋಗ ಮಲ್ತನು ಗತ್ತೂಕ ಏರೆಗ ಕೋರಿ ಹೋಗ್ಕೊಂಡು ಬಂದ ಅಣ್ಣ ತಿರ್ತು ಬತ್ಲೆ ಏತು ಚೀಟಿ ಉಂಡು ಇರ್ನದು ಚೀಟಿ ಉಂಡಾ ಓಕೆ ಓಕೆ ತೂಯರಿ ಇಚ್ಚಿಗೆ ಎಂಕ್ ದಾಲ ಗೊತ್ತಿಜ್ಜಿ ಅಣ್ಣ ನಂಬರ್ದ ಕೂಡ ಸ್ವಾಮಿ ಮಾಲಿಂಗೇಶ್ವರ ಎಂಗೆಲ್ಲ ಕೈಟ್ ಅದೃಷ್ಟ ಚೀಟಿಂದ ದೆಪ್ಪದಿರಿ ಇರುವ ನಂಬರ್ 20020 ಬಾಕಿ ದಕ್ಕಲೆ ಎಂಕ ನೆರ್ಪೆರ ಅಂದು ಇರುವ ನಂಬರ್ ರಡ್ನೆ ಡ್ರಾತ ಕೋರಿದ ನಂಬರ್ ಇರುವ ಮೂಗಿಲೆ ಡ್ರಾತ ಕೋರಿ ನೀಲ ಕುಪ್ಲೆಲ ಉರಿಯಲ್ಲ ಓ ಒಂಜೇ ಡ್ರಾನೆ ರಟ್ಟು ಕೋರಿ ಓವಲ್ ಒಂಜಿ ಕೊನ ಏರ್ ಇರುವ ನಂಬರ್ ದ ವಿನ್ನರ್ ಯಾರು ಗೊತ್ತು
ಎಸ್ ತುಯ್ಯರತೆ ಪುತ್ತೂರುದ ಕಂಬ್ಳಡ್ ಒಂಜಿ ಕಡೆಟ್ ಕಂಬ್ಳದ ಅಭಿಮಾನಿಲು ಬಾರಿ ಖುಷಿಟ್ ಆತೆ ಪ್ರೀತಿಡ್ ಕಂಬ್ಳನ ತೂಂದಿತ್ತಂಡ ಕೊಡೊಂಜಿ ಕಡೆಟ್ ನಮ್ಮ ತುಳುನಾಡದ ಜನಪದ ಕ್ರೀಡೆ ಕೋರಿದ ಕಟ್ಟಗ ಪೋಪು ನಂಚಿತಿನ ಕೋರಿಲಿನ ಅಭಿಮಾನಿಲು ಈ ಒಂಜಿ 5 ರೂಪಾಯಿಗೆ ತಿಕ್ಕು ನಂಚಿತಿನ ಕೋರಿದ ಅದೃಷ್ಟ ಚೀಟಿನ ದೆತ್ತೊಂದು ಕೋರಿನ ದೆತ್ತೊಂಡ್ರೆ ಅಂಚನೆ ಗುಂಪು ಸೇರ್ದೇರು ಎಸ್ ನಿಕ್ಲೆಗ್ಲ ಕಟ್ಟದ ಕೋರಿ 5 ರೂಪಾಯಿಗೆ ಬೋಂಡ ಕಂಬ್ಳಗ ಬಲೆ 5 ರೂಪಾಯಿದ ಅದೃಷ್ಟ ಚೀಟಿನ ಗೆತ್ತೊನ್ಲೆ ಕೋರಿನ ಗೆಂದಲೆ ಈ ಮುಖೇನ ನಮ್ಮ ತುಳುನಾಡದ ಜನಪದ ಕ್ರೀಡೆನ ಒರಿಪು ನಂಚಿತಿನ ಕಜ್ಜ ನಡೆಪಡು ಎಸ್ ಕವಿರಾಜ್ ನೊಟ್ಟುಗು ಹೇಮಾ ಜಯರಾಮ್ ಸುದ್ದಿ ನ್ಯೂಸ್ ಪುತ್ತೂರು. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation.